ಇದೊಂದು ರಶ್ ಕಮ್ಮಿ ಉಂಟದೆ ಎಡ್ಡಾಂಡ್ ಈ ಟೈಮ್ ಬತ್ತಿನ ಯಬ್ಬಾ ಅಪ್ಪಂಜು ಉಮಿಲ್ ತುಚ್ಚುನುಂದ ಇನ್ ಬಾಡೊಂದಿನಿ ನಮಸ್ತೆ ನಮಸ್ತೆ ಕುಲ್ಲಿ ಮೂಲು ಅಂಚು ಪಿರಪೋದು ಕುಲ್ಲಿ ಒಂತೆ ಮೂಲು ಕುಲ್ಲಿ ಯಾವು ಎಂಕಲ್ ತೋಜುನು ಕೊಡ್ಚಾ ನಮಸ್ತೆ ಎಂಕ್ಲಿಗೆ ಒಂತೆ ಕೋಪರ್ ಪರ್ಚೇಸ್ ಮಲ್ಪೇರೆ ಇತ್ತಂಡೆ ಸಾರಿ ಇಂದು ಗೋಲ್ಡ್ ಪರ್ಚೇಸ್ ಮಲ್ಪೇರೆ ಇತ್ತಂಡೆ ಅಂಚಾದೆ ಒಂದು ಎಲ್ಲಿಯ ಟೈಪು ಇಂದುವೆ ಟೈಪ್ ತಾವು ಒಂಚೂರು ಇಂಚೆ ಸಪೂರ ಬತ್ತಿನ ನೆಕ್ಲೆಸ್ ಅವಿ ಎಡ್ಡೆ ಐತಿನ ಸಪೂರ ಅಕ್ಲೆ ಗೊತ್ತುಂಡು ಯಾನತ್ ಪಂಡಿನತ ಇರ ಸಪೂರ ಹೊಡಿಗೆ ಸಪೂರ ಎಂಜ ಅಭ್ಯಾಸ ತಕ್ಲ ಸಪೂರ ಅವು ಪುಸ್ತಕ ಉಂಡು ಐಟ್ ರೇಟ್ ಉಂಡು ಪುಸ್ತಕ ಬರಲಿ ಪುಸ್ತಕ ಬೊಡ್ಚವು ಅಕ್ಲಿ ಪನ್ಪೇರು ಅಕ್ಲಿ ಬಾಯಿ ಬರ್ಪುಜ ಅಕ್ಲೇನು ಖಾಲಿ ಮುಲ್ಪ ಬೊಂಬೆ ಉಂತಾದಿನ ಈ ಲೈನ್ ಈತು ಮಲ್ಲ ಬಡ್ಚಿ ಈತು ಮಲ್ಲ ನೆಕ್ನೆಲ್ಲ 2 ಲಕ್ಷ ಉಪ್ಪು ಇರಟ ಅಕ್ಲಿ ರೇಟ್ ಕೇಂದ್ರ ಒಂತ ಬಾಯಿ ಮುಚ್ಚೋದು ಕುಲ್ವಾರ ಮುಲ್ಪ ಕೊಲ್ಲೆ ಅಂಡ ಅರ್ಥ ಆಗ್ಲ ಇರಿಗೆ ನೇ ನೆಟ್ ಈ ಇಂದು ಬರ್ಪುನ ಬಡ್ಚಿ ಖಾಲಿ ಈತ್ ಮಾತ್ರ ಯಾವು ಪೆಂಡೆಂಟ್ ಬಡ್ಚಿ ಪೆಂಡೆಂಟ್ ಇನ್ನು ಕಟ್ ಮಲ್ಪೇರೆ ಆಪುಂಡೆ ನೆಟ್ ಏತು ಕ್ಯಾರೆಟ್ ಏತು ಉಂಡು ಓ ಕ್ಯಾರೆಟ್ ಹತ್ತು ಬೀನ್ಸ್ ಉಂಡು ಮನ್ಪದ ಕುಲ್ಲೇರ ಹತ್ತು ಕ್ಯಾರೆಟ್ ಏತವು ಬುಡ್ಚಿ ನಮಗೆ 10 ಕ್ಯಾರೆಟ್ ಯಾವು ಆತು 22 ಕ್ಯಾರೆಟ್ ಬುಡ್ಚಿ 10 ಕ್ಯಾರೆಟ್ ಯಾವು ಐದು ಸ್ವಲ್ಪ ಭಾರತ್ ಫ್ಯಾನ್ಸಿ ಉಂಡು ಅವ್ಲು ತೆತ್ತೊಂಡು ಕಣ ಪೋಯ ಒಟ್ರಾಚ್ ಪಾತೆರ ಬಲ್ಲಿ ಗೊತ್ತಾನತಿ ಪಾತೆರ್ಲೆಕ್ಕನ ಪಾತೆರು ಅದು 22ಕ್ಕೆ ಜಾಸ್ತಿ ಅರೆಗೆ ಎಜುಕೇಶನ್ ಕಮ್ಮಿ ಆರು ತಾರ ಇದೆ ತೊಂದಿತ್ತಿನಾರು ಅರೆ ನಾನು ಮ್ಯಾರೇಜ್ ಆತೀನಿ ಅಂಚಾದ ಒಂದು ಮಂಗಲೆಕ್ಕ ಅರೆ ನೀನು ನಿಕ್ಲು ಮೈಂಡ್ ಇದ್ದೆತ್ತನೋ ಚಾವಿ ತೂಕ ದೂರ ಹೊಡಿದೆ ತೂಕನ ಅನ್ನದ ಮುಲ್ಪ ಚೀಸಿ ಕ್ಯಾಮರಾ ಉಂಡೆ ಚೀಸಿ ಹತ್ತು ಸಿಸಿ ಗೊತ್ತುಂಡು ಮಾರಿ ಎನ್ನೆದ್ರು ಮರ್ಯಾದೆ ಪೆರೆ ಬೈದಿಲ್ಲ ಪುನಃ ಒಂದು ಶೋಕು ಹ್ಯಾಂಡಲ್ಲ ಒಂಚೂರು ಇಂಕ್ ಒಂಟ ಗೆಲಬೋಡ ಇರೇ ಅಲ್ಪ ಪಿರಾಡು ಸೆಲೂನ್ ಉಂಡ ತಡೆಬೋದು ಬೈದೊಲ್ಲೆತ್ತ ತೋಜ ತರೆ ಬರ್ಚಾರ ಹತ್ತವು ಅವು ನೆಕ್ ಮುಚ್ಚುಚ್ಚಿ ಇದು ಒಂಚೂರು ಸಪ್ರೆ ಬೋಡು ಅಂದ ಅವು ಮುಲ್ಪ ಟೈಟ್ ಅವಳು ಮುಲ್ಪ ಟೈಟ್ ಅದು ಉಂಟುಂಡ ಬೊಕ್ಕ ಜೀವ ಪೋನ ಗೆಡ್ಡೆ ಹಾಪುಡು ಕ್ಲೀನ್ ತೋಜು ಓ ಇಂದು ಇಂದು ಶೋಕು ಈ ಬ್ಯೂಟಿಫುಲ್ ಉಂಡಿ ಅದೇ ಬೆಡ್ಡೆಂಡು ನೆಕ್ ಸಾಧಾರಣ ಏತ್ ಹಾಪುಂಡು ನೆಕ್ ಸಾಧಾರಣ ಏತು ಒಂಜಿ 2 lakhs ಡಿಸ್ಕೌಂಟ್ ಇರೊಂಚೂರು ಮುಸುಂಡು ಇಂಚಿ ಮಲ್ಪಲಿ ಎಂಕಿ ಆ ನಾತನು ತುಯ್ಯರ್ ಹಾಪುಜಿ ಬೊಕ್ಕ ಅಕ್ಲ ತರತಿರ್ಗ ಬೂರಾಡಿಂದ 2 ಲಕ್ಷ ಹಾಪುಂಡು ಆಯ್ತಾ ಎಂದು ತ್ಯಾಮನ್ ಎಂದು ಮಾತಾ ಸೇರ್ತದೆ ತ್ಯಾಮನ್ ಇತ್ತು ದೆಪ್ಪಂದೆ ಮಲ್ಪ ದೆಪ್ಪುಂಡು ಏತ್ ಹಾಪುಂಡು ಓ ಅವನು ಪಿದೈ ಮಲ್ಪೋಡ ಶೇ ಇದು ಭಾರಿ ಶೋಕುಂಡಿ ಅವು ಬುಡ್ಚಿ ಬೇತೆ ಒಂಚೂರು ಎಲ್ಲಿ ಮಲ್ಪಲೆ ಒಂಚೂರು ಎಲ್ಲಿ ತೋಜುಂಡು ಸರ್ ಅರೆ ಪ್ಯಾಟರ್ನ್ ಲೈಕ್ ಉಂಡತೆ ಅರೆಕ್ ಪ್ಯಾಟರ್ನ್ ತೋಜು ನೆಟ್ ಕಮ್ಮಿ ಉಂಡತಿ ಓ ಗೋಲ್ಡ್ ಹತ್ತಂದು ಬಕ್ಕ ಇಂತಿನ ಗೋಲ್ಡಾ ಮೇಡಮ್ ಒಂಚೂರು ಹಂಚಿಕೊಳ್ಳುವರ ಇರೇಗ ಆಮೇಟ್ ಜಾಗ ಯಾವ್ಜಿ ಎಂಕಲ ಪರ್ಚೇಸ್ ಮನ್ಪೇರೆ ಬೈದೀನಿ ಪರ್ಚೇಸ್ ಮನ್ಪೇರೆ ಬತ್ತಿನಕ್ಲ ಲಚ್ಚ ಮತ್ತೆ ಕಸ್ಟಮರ್ ಪಾತ್ರೆ ಬಲ್ಲಿ ಗೊತ್ತಾಣತಿ ಆಮೇಟ್ ಇಜ್ಜಿರಿ ಲೇಡೀಸ್ ಇರೇ ಕೊರ್ಪುನಕ್ಲು ಇರೇಗ ಇಡೀ ಊರ್ದಲ್ಲಿ ಜಾಗ ಬೋಡ ಅನ್ ಹಾಂ ನಾನು ಎಂಕಲ್ ಕಾಸು ಕೊಡ್ತತ್ತೆ ಎಂಕ್ಲಿ ಧರ್ಮ ಕೊರ್ಪೇರೆ ಮಕ್ಕಳು ಗೊತ್ತುಂಡು ತಾನೆ ಒಂದು ಹಂಚಿಕೊಳ್ಳಿ ನಮ್ಮಲ್ಲ ಕಸ್ಟಮರೇ ಗೊತ್ತಾಡತ್ತೇರೆಗ ನಮ್ಮಲ್ಲ ಕಸ್ಟಮರೇ ನಾನೇ ಹೊಡೈತು ಹಲೋ ಮೇರೆ ಮನಿ ತಗೊಂಡತ್ತೆ ಇಂಚಿ ನಾವು ಮನಿ ಅವು ದೇವಸ್ಥಾನ ನೋಡ್ತಿಕೊಂಡು ಒಂದು ಗಂಟೆ ಆತ ಆಡವನು ಇಂಚಿನ ಕೊತ್ತಂಬರಿ ಸರ್ ಇಂಚಿನ ಮನಿಪರತ್ತೆ ಅಷ್ಟು ಮನಿ ಮುದ್ದದ ಒಂಜಿ ತೋಜ ಸಾಯ್ಬೇರೆ ನಂಗಡ್ಡು ಕೊಡು ಕೊತ್ತಂಬರಿ ಜೊತೆ ನೇ ಯಾನ್ ಪಣ್ಣೆ ಒಂದು ಕೊಟ್ಟು ಬಿಡ್ಲಿ ಆ ಪುಂಜೋ ಏತ್ಲ ಪುಡ್ಸೊತ್ತುಂಡು ತೋಜೋ ಸೂಪರ್ ತುಲಿ ಯವ್ವಾ ಒಂದು ಓಲ್ಡ್ ಡಿಸೈನ್ ಎಂಚಿನ ಒಂದು ಓಲ್ಡ್ ಅತೆ ಅಮ್ಮ ಓಲ್ಡ್ ಇರ್ನ 2 ಇಂಚಿನ ವರ್ಜನ್ ಇದೆ ಇಂಚಿನ ಮನ್ಪೇರೆ ಐಕ್ ಆಂಟಿಕ್ ಪನ್ಪೇರ್ ಅವು ಆಂಟಿಕ್ ಇರೇಗತ್ತವು ಆಂಟಿಕ್ ಆಂಟಿಕ್ ಇತ್ತೆ ಮೂವಿಂಗ್ ಫಾಸ್ಟ್ ಒಂದು ಡಿಸೈನ್ ಗೊತ್ತುಂಡು ಈ ಟೈಪ್ ಅತೆ ಸೂಪರ್ ಉಂಡಿ ಈ ಜವಾನ್ದಿ ಉಲ್ಲ ಯಾವ ಆಂಟಿಕ್ వండ ಇರ್ನ ಅಪ್ಪೆಗ ಅತ್ತ ಮಲ್ಪೊಳ್ಳಿ ಐಕೆ ಏತ ಐಕೊಂತ ಅಗೇಲ ಎತ್ತಿನ ಕೊರ್ಲಿ ಐತೆ ಏತಲ ಜಾಗ ಮೆರೆಕ್ ಎಡ್ಡೆ ತೋಜುಂಡವು ಮೆರೆಕ್ ದಿಸ್ ಗುಡ್ ಇವ್ರು ಏರ್ನೊಟ್ಟಿಗೆ ಬೈತೀನಿ ಎನ್ನೊಟ್ಟಿಗೆನ ಆ ಪುಂಜನೊಟ್ಟಿಗೆನ ಆ ಪುಂಜ ಇಂಚ ತಿಗಲೆ ಪತ್ತಿ ಪಟ್ಟಿಗೆ ಹಿಂಗೆ ಅದೇ ಆ ಪುಂಜನ ಅಮ್ಮೆ ಜಾಮೂಲು ಅವೇನ ಅಮ್ಮೆ ಅತ್ತು
ಏನ ಕಂಡನಿ ಕರಿಂದರ್ ಮುಂಗಿಲ ಪಾಡ್ದಿನ ಕಂಡನಿ ಮುಂಗಿಲ ಪಾಟಿ ಪೆಟ್ಟಿಗೆ ಕಂಡನೆ ಒಂಜಿ ಏಜಿ ತೀಯರೆ ಅಮೇರಿಕಾ ಅವನ್ನ ಪಾಡು ಅರೆ ಒಂದು ಪುಂಜವ ತಾರೆ ಬೋಲ್ದ ಕೂಡ್ಲೆ ಒಂಜಿ ಏಜ್ ಕರ್ಕೊಂಡಿದ್ದ ತಾರೀಖ ಮನ್ನವಾಡ್ ಕುಜ ಅಲ್ಲೇ ಮೀಸೆ ತುಲೆ ಬೊಲ್ದು ನೀವು ಮಾಮಾಜಿ ಬತ್ತಲೆ ಕಾತು ನಾವು ಈರ್ನ ಕಂಡೆಲ್ಲ ಕತ್ತು ಕಪ್ಪು ಮಲ್ತದ ಬೈದೀನಿ ಗೊತ್ತಾಂಡ ತೀರೆ ಕಪ್ಪು ಅಲ್ಲಿ ಇರು ದೊಂಬುದ ಬಿಟ್ಟು ನುಂಗುವರ ತೈಲು ಬನ್ನಿ ಅತ್ತು ಇರು ಕಪ್ಪಾತ್ ಬೈತೀನಿ ಎನ್ನ ಬಗ್ಗೆ ಪಾತ್ಯರ್ನ ಈ ಕೇನ್ನ ಬಕ ಕೇನಂದ ಸೈಪುನ ನೇನು ಪಾತೊಂದು ದಿನದೆ ಪುನೆ ಮಲ್ಲ ಬಂಗೋಡು ನಮ್ಮ ಟೀ ಕಾಫಿ ತಲಗೆತ ಜ್ಯೂಸ್ ತಲಗೆತನರು ಹಾ ಬುಡ್ಚಿ ಜ್ಯೂಸ್ ಮಣಿಪಂದ ಕುಲ್ಲಿ ಮಣಿಪತಿ ಕುಲ್ಲೆ ಪಂಡ ಕಾಸುಂಡ ಆರೆನ್ನು ನಿಖಲ್ ಜ್ಯೂಸ್ ತಕಾತನು ಎಂಕ್ಲ ಬಿಲ್ಲು ಪಾಡುವಾರಂದು ನಿಖಲ್ ಬಿಲ್ ಇಜ್ಜತೆ ಐಕ್ ಅವು ಫ್ರೀ ಮಣಿಪ ಕುಲ್ಲಿ ನಾಲ್ಕು ಕೊರ್ಲೆ ನಾಲ್ಕು ಓ ರಾಮ ಮೇ ನಟುನಾಯ ಪುಟ್ಟದೆ ನಾನು ರಾಮ ರಾಮ ನಾಲ್ ಪಂಡಿನ ಮರ್ಯಾದೆ ಪೆರೆ ಒಂಜೆ ಯಾವ ನನ್ನ ಜನ ಕೂಡ ಮಣಿಪಂದ ಕುಲ್ಲಿ ಒಂದು ಟ್ರೈ ಮಲ್ಕೋರೆ ಓ ಒಂದು ನಿಮಿಷ ಆಯ್ತಾ ಇಂದು ದೆಪ್ಪಲಿಗೆ ಮಾರಿ ಮೊಬೈಲ್ ಉಂಡಾ ಫೋಟೋ ತೆಕ್ಲಿ ಸರ್ ಒಂದು ಫೋಟೋ ತೆಕ್ಲಿ ಸರ್ ಮತ್ತೆ ಸ್ಮೈಲ್ ಮಲ್ಪಲೆ ಈರ್ನತ್ತ ಮೂಲ್ ದೆಪ್ಪಲೆ ಅಕಲ್ಲ ಸ್ಮೈಲ್ ಮಾಡ್ತದೆ ಅಂತೀನಿ ಮೂಲ್ ದೆಪ್ಪಲೆ ಎಂದೇ ರಡ್ಲ ಒಟ್ಟಿಗೆ ಹಾಕು ಓ ದೆತ್ತಾರ ಹೈಟ್ ದೆಪ್ಪಲೆ ಡಬಲ್ ಬರ್ಪುಂಡಿ ಓ ಅಲ್ಲೇ ಹೈಟ್ ಉಂಡಿ ಅಲ್ಲೇ ಒಂದು ಮಿನಿಟ್ ಈರು ಬರ್ರೆ ಬಲ್ಲಿ ಪುನಃ ಈರು ಕಾಲಿಗೆ ಇಂಚ ಬತ್ತಲೆ ಇಂಚ ಎಂಕ ಪಕ್ಕ ಎನ್ನ ಫ್ರೆಂಡ್ ಅಲೆಗ್ ಶೈಲಶ್ರೀಗೆ ಕಡುಪುಡ್ರೆಂಡು ಅವು ಸರಿ ಬರ್ಪೂಜಿ ತುಲಿ ಆ ಜನ ಪ್ರಾಯ ಅನ್ಲ ಎತ್ತು ಇಂದು ಮತ್ತು ಸಟ್ಟಿಂಗ್ ಮಲ್ಪು ಈರು ಒಂಜಿ ಉಲ್ಲಾರು ಈರು ಎಂಚಿನ ಎಂಕ ಲೆಕ್ಕೋಗು ತುಲಿ ಆ ಪರಬೆ ತುಲಿ ಅಕ್ಕಲ್ನ ಕಾಲಿ ಇಲ್ಲದು ಲೈ ಮಾತ್ರ ಒಂದು ಪಿದೈ ವನ್ನಗ ಮಾತ್ರ ಅಂದು ಇರು ರಡ್ಡ ತಿಕ್ಕಡ್ಲ ಇಜ್ಜತ್ತ ಇರು ಕಾಲಿ ಗೋಂಪೆ ಪ್ರಯೋಜನ ಇಜ್ಜಂದಿನ ಮನುಷ್ಯ ಇಂದು ಕಾಸ್ತ ಬ್ಯಾಗ್ ಜಾಗ್ರತೆ ಆ ಪುಂಜೊಂದು ತೂನಗ ಕಲ್ವೆದಿ ಲೆಕ್ಕ ಉಂಡು ಇಂಚಬಲೆ ನಡಲ ಆತ ಜೈರ್ನ ಏರ್ನ ಈರ್ನ ಆಪುಂಡು ಇತ್ತ ಆಪುಂಡು ಒಂದು ನಿಮಿಷ ಆ ಮಿರರ್ ಒಂಜಿ ಕಂತು ಮುಲ್ದಿಲಿ ಆ ಪುಂಜ ಹೊರ ಪೋಡಂಚಿ ಮಾರಿ ಮಿರರ್ ಅಕ್ಲು ಗಂಟೆ ಗಟ್ಲೆ ತೆಪ್ಪಿರಿ ಅಂಕಂಚ ನಾ ಇನ್ನು ನಿಮಿಷ ತಪ್ಪದೆ ಇಂಚಿಕಲ್ಲೆ ಇಂಚಿಕಲ್ಲೆ ಬಂಡ ಓ ಎಂಕಲ ತೂವಡು ಎನ್ನ ಮೊನೆ నేను నన్న దాయ తూపుని నేను నికలు కాలు స్టీల్ ద బట్టలు పత్తుతున్నా తోచు అవి ఇంచుకర్లే మీరే మీరే ఇంచుకర్లే ఇంక నేను ಅದು ಜೋರುಂಡಿ ಬಾರಿ ಈ ಜನ ಪೋಡಿದು ಸೈಪುಂಡಿಯ ಮಾರಿ ಈತ್ ಮಲ್ಲ ಮಲ್ಲ ನೆತ್ತ ಘಟತ್ ಜನ ಜೂವ ಅತ್ತ ಇಂಕ್ ನಿರ್ಣಯ ಪುಡ್ಜೋ ಇರಕ್ ಬಿಡುವ ಇಂಕ್ ನಿರ್ಣಯ ಪುಡ್ಜೋ ಇರೇಗಿ ಎಂಕಲ್ ತಾನೆ ಸಾಲೆದ ಜೋಕುಲ್ నేర్ప ಮಲ್ಲ ವಿಚಾರ ಗೊತ್ತಂಡು ಯಾವ ಪೋ ಓಹೋ ఆయన కడుపుకి పాడి అని చేసావు